ಐಕ್ಲೆಗೆ ನನ್ನ ಕತ್ತಲೆ ಗಿಡ. ಕೋಕಿರುವತ್ತು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ ಚಂದ್ರ ಕರೆಕ್ಟ್. ನಲ್ಲು ಬಜಗೋ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರಲ್ಲ ಸೂರ್ಯ ಕರೆಕ್ಟ್. ಬಲ್ಲ ಬಲ್ಲರಲ್ಲ ಫೈನಲ್ ಸಾಲ. ಚಂದ್ರ ಕರತ್ತ, ಚಂದ್ರ ಕರತ್ತ. ಕುಳಕ್ಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ ನೆರ್ಲೆಗೆ 33ನೇ ವರ್ಷದ ಬಾರಾಡಿ ಬೂಡದ ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟದ ಬಲ್ಲದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ. 11:37, 11:64. ಒಂದನೇ ಬಹುಮಾನದ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ನೆರ್ಲಗಿಡ ಏನಾರೆ ಕಕ್ಕೆಮದ ಪೆರಂಗಾಲ್ ಕೃತಿಕ್ ಗೌಡರೆ. ಸೂರ್ಯಕರಡು ಬತ್ತನ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರ ನೆರ್ಲಿಗೆ 33ನೇ ವರ್ಷದ ಬಾರಾಡಿ ಬೀಡು ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟದ ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ಬಹುಮಾನ. ಎರಡನೇ ಬಹುಮಾನ. ಬೆಳುವಾಯಿ ಪರವಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಭೀಷಣ್ ರಡ್ಡ ನಂಬರ್ದಲ್ಲಿ ಚಂದ್ರ ಕರೆಕ್ಟ್. ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನೆಲ್ಲ ಸೂರ್ಯ ಕರೆಕ್ಟ್. ಬಲ್ಲುದೆಯಲ್ಲಿರನ ಫೈನಲ್ the ಸಾಲು. ಚಂದ್ರ ಕರುತ್ತ, ಚಂದ್ರ ಕರುತ್ತ. ಪೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಭೀಷಣರ ಎರಡನೇ ನಂಬರ್ ದಿರ್ಲಿಗೆ 33ನೇ ವರ್ಷದ ಬಾರಾಡಿ ಬೀಡದ ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟದ ಬಲ್ಲದೈಲ್ಯ ವಿಭಾಗದ ಒಂದನೇ ಬಹುಮಾನ. 11:79, 11:86. 11:79, 11:86. ಅಲೇ! ಕಟೀಲ್ ಕೊಡತ್ತೂರು ಕಿನ್ನೆಚ್ಚು ಲತಾ ಪ್ರಸಾದ್ ಶೆಟ್ಟರ್ಲಿಗೆ ಸೂರ್ಯಕರೆ ಮಾಣಿ ಹರೀಶ್ವರನ ಮುಂದಿನ ನಂಬರ್ದಲ್ಲಿ ಚಂದ್ರಕರೆ ನಾಲ್ವರ್ದ ಫೈನಲ್ the ಸಾಲೆ. ಚಂದ್ರಕರತ್ತ, ಚಂದ್ರಕರತ್ತ. ಮಾಣಿ ಹರೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ ದರ್ಲಿಗೆ 33ನೇ ವರ್ಷದ ಕಾಂತಾವರ ಬಾರಾಡಿ ಬೀಡದ ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟಡೆ ನಾಗರದ ಮಲ್ಲ ವಿಭಾಗದ ಒಂದೇ ಬಹುಮಾನ. ಒಂದೇ ಬಹುಮಾನದ ಮಾಣಿ ಹರೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲಿ ಗಿಡ ಏನಾರು ಬಜಗೋಡಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರ್. 11:49, 12:12. ಸೂರ್ಯಕರಟ್ ಬತ್ತನ ಕಟೀಲ್ ಕೊಡತ್ತೂರು ಕಿನ್ನೆಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟರ್ ರಡ್ಡ ನಂಬರ್ದಲ್ಲಿಗೆ 33ನೇ ವರ್ಷದ ಕಾಂತಾವರ ಬಾರಾಡಿ ಬೀಡದ ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟದ ನಾಗರದ ಮಲ್ಲ ವಿಭಾಗದ ಎರಡನೇ ಬಹುಮಾನ. ಅಡೆಗೆ ಅಡೆಗೆ ಉಂತಾವಡು ರೊಟ್ಟ ಪಲ್ದಕ್ಕೆ ಉಂತಾವಡು. ಅಲ್ಲೇ ಆನು ಮಗನ ಉಲಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರಿಗೆ ಸೂರ್ಯಕರೆ ಪದವ್ ಕರ್ನಾಟಕ ಫ್ಲೇವಿಡಿ ಸೋಜರ್ನಲ್ಲಿ ಚಂದ್ರಕರೆ ನಾವರ್ದ ಎಲ್ಲಿರ್ಲಿನ ಫೈನಲ್ the ಸಾಲ್. ಸೂರ್ಯಕರತ್ತ, ಸೂರ್ಯಕರತ್ತ. ಉಲಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರನೆರ್ಲೆಗೆ 33ನೇ ವರ್ಷದ ಬಾರಾಡಿ ಬೀಡು ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟದ ನಾವರ್ದ ಎಲ್ಯ ವಿಭಾಗದ ಒಂದನೇ ಬಹುಮಾನ. 12:06, 12:58. ಆನು ಮಗನಗಲಿಗೆ ಒಂದನೇ ಬಹುಮಾನದ ಉಳಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ ನೆರಳಗಿಡ ಐನಾರು ಸೂರಾಲ್ ಪ್ರದೀಪ್ ನಾಯ್ಕರ್. ಚಂದ್ರಕರಡ ಬತ್ತನ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜರ್ ನೆರಳಿಗೆ 33ನೇ ವರ್ಷದ ಬಾರಾಡಿ ಬೀಡು ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟದ ನಾಯರ್ದ ಎಲೆ ವಿಭಾಗದ ಎರಡನೇ ಬಹುಮಾನ. ಎರಡನೇ ಬಹುಮಾನದ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜರ್ ನೆರಳಗಿಡ ಐನಾರು ಬೈಂದೂರು ಮಂಜುನಾಥ್ ಗೌಡರೇ. ನಾರೆಗತ್ತು ಕೊತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ ನೆರಳು ಚಂದ್ರಕರ್ ಸೂರ್ಯಕರನ್ ಆರ ವಿವರಾಜ್ ನೆರಳಿಗೆ ಅಡ್ಡಪಲ ಇದಿರಲಿಲ್ಲ ಫೈನಲ್ the ಸ್ಪರ್ಧೆ. ಚಂದ್ರಕರುತ್ತ, ಚಂದ್ರಕರುತ್ತ. ನಾರೆಗತ್ತು ಕೊತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ ನೆರಳಿಗೆ ಅಡ್ಡಪಲಾಯದ ವಿಭಾಗದ 33ನೇ ವರ್ಷದ ಕಾಂತಾವರ ಬಾರಾಡಿ ಬೀಡು ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟದ ಒಂದನೇ ಬಹುಮಾನ. 12:06, 13:64. ಒಂದನೇ ಬಹುಮಾನದ ನಾರೆಗೊತ್ತು ಕೊತ್ತು ಬೈಲು ಸಂತೋಷ್ ರೈ ಬೋಲಿಯಾರ್ ನೆರಳಿಗಿಡ ಬೈಂದೂರು ಮಹೇಶ್ ಪೂಜಾರ್. ಸೂರ್ಯಕರಡು ಬತ್ತನ ನಾರಾವಿ ಯುವರಾಜ್ ಜೈನರ ನೆರಳಿಗೆ 33ನೇ ವರ್ಷದ ಬಾರಾಡಿ ಬೀಡು ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟದ ಅಡ್ಡಬಲಾಯದ ವಿಭಾಗದ ಎರಡನೇ ಬಹುಮಾನ. ಎರಡನೇ ಬಹುಮಾನದ ನಾರಾವಿ ಯುವರಾಜ್ ಜೈನರ ನೆರಳಿಗೆ ಏನಾಗಲಿ ಭಟ್ಕಳ ಹರೀಶರ್. ಒಂಜಿ ಚಪ್ಪಾಳೆ ತಟ್ಟೆ ಅರ್ಟ.